YouTube channel. Ini dada panda yanu posat mobile yanu Flipkart irdetonde. Ee mobile dada enchond pandanikle tupave. Poco X3 mobile इंग मस्त खुशी दाय पंड यान YouTube द दुड्डुडी यान देतोन्न mobile मस्त जनट केंड ओ मोबाइल देतोंडेड्डे ओ मोबाइल देतोंडेड्डे ಕೆಲವೇರು ಪನ್ಪೇರು ಈ ಮೊಬೈಲ್ ಎಡ್ಡೆಂಡು ಅವೇ ಕೆಲವೇರು ಆ ಮೊಬೈಲ್ ಎಡ್ಡೆಜಿ ಮೊಬೈಲ್ ಎಡ್ಡೆಜಿ ಎಂದ ಮಂಡೆ ಹಾಲದ್ ಪೋಂಡು ಐ ಬೊಕ್ಕ ಯಾನೆ ಸರ್ಚ್ ಮಲ್ತದು ಬೊಕ್ಕ ಪೋಕೋ X3 ಮೊಬೈಲ್ ತೆತ್ತೊನ್ಗಂಡ ಐಗೆ ಈ ಮೊಬೈಲ್ ತೆತ್ತೊಂಡೆ ಮೊಬೈಲ್ ಎಡ್ಡೆಂಡು ಎನ್ನ ಈ ಮೊಬೈಲ್ ಫ್ರಂಟ್ ಕ್ಯಾಮರಾ ಎಡ್ಡೆಂಡು ಬ್ಯಾಕ್ ಕ್ಯಾಮರಾ ಎಡ್ಡೆಜ್ಜಿ ವಿವೋಡು ವಿಡಿಯೋ ಪೂರ ಶೇಕ್ ಶೇಕ್ ಆಪುಂಡು ಐ ಕ್ಲಾರಿಟಿ ವಿಡಿಯೋಗು ಎಡ್ಡೆ ಬೋಡತಾ ಐಕೆ ಈ ಮೊಬೈಲ್ ತೊಂಡೆ ನೆತ್ತ ಬ್ಯಾಕ್ ಕ್ಯಾಮರಾ ಸೂಪರ್ ಉಂಡು 64 MP ಬ್ಯಾಕ್ ಕ್ಯಾಮರಾ ಫ್ರಂಟ್ ಕ್ಯಾಮರಾ ಎಡ್ಡೆಂಡು ಡಬ್ಬ ಅಂದತ್ತು ಓಕೆ ಓಕೆ ಅವಂಚನೆ ಈ ಆಂಡ್ರಾಯ್ಡ್ ಮೊಬೈಲ್ ಫ್ರಂಟ್ ಕ್ಯಾಮರಾ ಎಡ್ಡೆತ್ತಿನ ಬ್ಯಾಕ್ ಎಡ್ಡೆಪ್ಪುಜಿ ಬ್ಯಾಕ್ ಕ್ಯಾಮರಾ ಎಡ್ಡೆತ್ತಿಂಡ ಫ್ರಂಟ್ ಕ್ಯಾಮರಾ ಎಡ್ಡೆಪ್ಪುಜಿ ಬೊಕ್ಕ ಸ್ಪೀಕರ್ ನೆಟ್ಟೆಲ್ಲ ಸ್ಪೀಕರ್ ಉಂಡು ನೆಟ್ಟೆಲ್ಲ ಉಂಡು ಐ ಬೊಕ್ಕ ಚಾರ್ಜ್ ಮಾತ್ರ ಪಕ್ಕ ಆಪುಂಡು ಚಾರ್ಜರ್ ಉಂಡು ಬೊಕ ಫಿಂಗರ್ ಪ್ರಿಂಟ್ ನೆಟ್ಟೆ ನೆಕ್ ಏತ್ ಪ್ರೈಸ್ ಉಂಡು ಅನ್ ಸ್ಕ್ರೀನ್ ಪಾಡ್ವೆ ತೂಲೆ ನೆಟ್ ಮಾತ ಫ್ಯೂಚರ್ ಎಡ್ಡೆಂಡು ಕೆಲವೊಂಜಿ ಎಡ್ಡೆಪ್ಪುಜಿ 6 RAM ಐ ಬೊಕ್ಕ 64 MB ಸ್ಟೋರೇಜ್ 64 MB ಸ್ಟೋರೇಜ್ ಅನ್ನು 128 ಸ್ಟೋರೇಜ್ ತಿಕ್ಕುನ ಅನ್ನಾಡೆ ತಿಕ್ಕಿಜಿ ಬೊಕ್ಕ ಇಂದುವೆ ಯಾವು ವಿಡಿಯೋ ಮನ್ಪೆರೆಗೋಸ್ಕರ ಐ ಬೊಕ್ಕ ಈ ಮೊಬೈಲ್ ಉಂಡತ ಯಾವು ಒಂದು ಇಂದು ತೆತ್ತೊಂಡೆ ಇಂದು ಎನ್ನ ದುಂಬುದ ಮೊಬೈಲ್ ಇರ್ದು ಚೂರು ಮಲ್ಲ ಐ ಬೊಕ್ಕ ಚೂರು ವೆಯ್ಟ್ ಜಾಸ್ತಿ ಉಂಡು ಐ ಬೊಕ್ಕ ಒಂದು ದಪ್ಪ ಉಂಡು ಅಂತೆ ಬ್ಯಾಟ್ರಿ ಪೂರ ಎಡ್ಡೆ ಉಂಡು ಅಂಚ ಮತ್ತೆ ದಪ್ಪ ಉಂಡು ಕ್ಯಾಮರಾ ಸಖತ್ತುಂಡು ಈ ಮೊಬೈಲ್ ಡಿಸ್ಪ್ಲೇ ಎಲ್ಲ ಪೋತ್ತೇನೆ ಐ ಕ್ಯಾನ್ ಇಂದು ದೆತೊನ್ನೆ ಐ ಬೊಕ್ಕ ಕ್ಯಾಮರಾ ಲಾತ್ ಬ್ಯಾಕ್ ಕ್ಯಾಮರಾ ಆತ್ ಎಡ್ಡೆಜ್ಜಿ ಶೇಕ್ ಶೇಕ್ ಆಪುಂಡು ಅವು ದಾನೆ ಗೊತ್ತಿಜ್ಜಿ ಅವು ಮೊಬೈಲ್ ದ ಮಿಸ್ಟೇಕ್ ಶೇಕ್ ಆಪುಂಡು ನಿಖಿಲ್ ಪನೊಂದಿತ್ತಾರೆ ವಿಡಿಯೋಸ್ ಪೂರ ಅವು ಕ್ಯಾಮರಾದ ಕ್ಲಾರಿಟಿ ಎಡ್ಡೆಜ್ಜಿ ಅಂದೆ ಶೇಕ್ ಆಪಿದುಂಡು ನೆತ್ತ ಕ್ಯಾಮರಾ ಎಂಚುಂಡು ಫ್ರಂಟ್ ಕ್ಯಾಮರಾ ಎಂಚುಂಡು ಬ್ಯಾಕ್ ಕ್ಯಾಮರಾ ಎಂಚುಂಡು ಪಂದ್ ಈ ವಿಡಿಯೋ ಲಾಸ್ಟ್ ಪಾಡ್ವೆ ತೂಲೆ ಯಾನಿ ಮೊಬೈಲ್ ದೆತೊಂದೆ ಪಂಡ ಐಕ್ ಪೂರ ನಿಖಲ್ ಸಪೋರ್ಟ್ ಮಾಡ್ತಾರ ನಿಕ್ಲ ಸಪೋರ್ಟ್ ದಾದ್ರ ಯಾನಂಜಿ ಈ ಮೊಬೈಲ್ ದೆತೊಂಡ್ರೆ ಸಾಧ್ಯ ಅಂಡ್ ಕೆಲವು ಪನೊಂದಿತ್ತೀರ ಐಫೋನ್ ದೆಪ್ಪುಡು ನಾನು ಐಫೋನ್ ದೆತೊಂದಾತ್ ಮಲ್ಲಾಲತ್ತು ನಿಕ್ಲ ಇಂಚನೆ ಸಪೋರ್ಟ್ ಮಂತೊಂದುಂಡ ಎಂಕ್ ಐಫೋನ್ ದೆತೊಂದಂಚಿನ ದಿನಲ ಬಾರು ಸಪೋರ್ಟ್ ಮಂತೊಂದಿಪ್ಲೆ ಇನ್ಸ್ಟಾಗ್ರಾಮ್ ಓಪನ್ ಅಂತದೆ ಬೊಕ್ಕದಾಲಿಜ್ಜಿ ನೆಟ್ ಸೆಟ್ಟಿಂಗ್ ಮಲ್ತಿಜ್ಜಿ ಅನ್ ಸಿಮ್ಮು ಪಾಡಡತೆ ಬೊಕ್ಕ ಎಂಕ್ ಮೊಬೈಲ್ ದ ಬಗ್ಗೆ ಜಾಸ್ತಿ ಗೊತ್ತಿಜ್ಜಿದೆ ಬತ್ತನ ದಿನ ಈ ಮೊಬೈಲ್ ಬರ್ಪುಂಡು ಆತ್ನೆಟ ಸೊಕ್ ವಿಡಿಯೋ ಮಂತೊಂದಿಪ್ಕ ಬೊಕ್ಕ ನನಂಜಿ ವಿಡಿಯೋ ದೆಟ್ಟಿಗೆ ದಿಕ್ವೆ ಆತ್ನೆಟ ಟೇಕ್ ಕೇರ್ ಬಾಯ್